guys, welcome back to my new vlog. ಎಂಕಲ ರಾತ್ರೆ ಕಾರ್ಡ್ ಪೋಂದುಲ್ಲ ಅವಲ ಇಲ್ಲದ ಡ್ರೆಸ್ ದೂರ ಅಂದಿನ ಇಪ್ಪಾರು ಎಂಕಲ ಒಂಜು ಕುಂಬ್ಳೆ ಮುಟ್ಟ ಪೋದ್ ಬರ್ಕಾಂದು ಅದಕನೇರೆ ಬೊಂಡ ಕನೇರೆ ಬೊಂಡ ಕನೇರೆ ಪೋಂದುಲ್ಲ ಯಾಕೆ ಒಬ್ಬನಿಟ್ಟು ಜಾಣಿ ಮೇರ್ಕೇಂಡಿರು ಬರ್ಪಾನ ಅಂದ ಐಕ್ ಪತ್ತೊಂಜಿ ಗಂಟೆ ಅಂಡಿತ್ತೆ ಓಪನ್ ಉಂಡ ಅಂದ್ ಗೊತ್ತುಜಿ ಶಾಪ್ ಹೋಲ ಜಸ್ಟ್ ಪೋದ್ ಬರ್ಪನಿ ಆಯ್ ಮೇರೆ ಪನ್ಪೀರು ಅತ್ತು ಪಾತಿರ್ಲ ಬನ್ನಗ ಪಾತಿರು ಜೇರು ಮುರಣಿ ಅಡಿಗೆ ಮನ್ನ ಈ ಪಾತಿರು ಬನ್ನದಿತ್ತ ಇತ್ತೆ ಯಾನೆ ಪಾತಿರು ನೀರು ಪಾತಿರು ಜರೋಣ ಪಾತಿರು ಅಂಚ ಒಂದುಲ ಒಂಜಿ ಮರ್ಲೆ ಇಂಕಲ್ಲ ಜಾಲಿ ಜಾಲಿ ಮಾತೆರ್ಲ ಲುಂಗಿ ಪಾಡುವೇರಿ ಇರುವರಿ ಎತ್ತಿ ಭೂಮಿ ಲುಂಗಿ ಪಾಡಿ ಮಾತ ಶಾಪ್ ಬಂದುಂಡು ಎಂಕಲ ಕುಂಬ್ಳೆಗ್ ಬತ್ತ ಎಂಕಲ ಇಲ್ಲಲ್ದು ಒಂಜಿ ಎತ್ತು 2 ನಿಮಿಷ ಇಜ್ಜತ ಕುಂಬ್ಳೆಗ್ ಬರ್ರೆ ಮೂಲೆ ಜಂಕ್ಷನ್ ಡಿ ಅಂಚ ತೂಲೆ ಮಾತ ಶಾಪ್ ಮಾತ ಬಂದ ಆತನು ಅವು ಅಲ್ಪ ಮಾತ ಓಪನ್ ಉಂಟು ಹೂವು ಅಲ್ಪ ಉಂಟು ಮೊಲ್ಲುಂಟು ಪೋಯಿರಾರು ಬೊಂಡಕನೇರೆ ಫ್ರೂಟ್ಸ್ ಅಂಗಡಿ ಓಪನ್ ಉಂಡು ತೂವೊಂದುಲ್ಲೇರು ವಿಡಿಯೋ ಮಾತೊಂದುಲ್ಲೇರು ತೆಲ್ತೊಂದುಲ್ಲೇರು ತುಲೆ ತುಲೆ ಬತ್ತೇರು ಎನ್ನ ಕಂಡನಿ ಬತ್ತೇರು ರಡ್ಡು ಬೊಂಡ ಪದ ಬತ್ತೇರು ಇಲ್ಲಡು ಬನ್ನಗ ಪಂದು ಬೈದೇರು ದಾಲಕ್ಕೆ ಏನೇನ ಬಲ್ಲಿಂದು ಸ್ವಲ್ಪ ಬತ್ತು ಬೊಕ್ಕ ದಾದಣ್ಣಲ್ಲ ಮೋಡ ಲೈಟ್ ಮಾಡ್ಲಿ ಲೈಟ್ ಮಾಡ್ಲಿ ಅವು ಎಂಚಿನ ಕಪ್ಪಟೆ ಅಂಚ ಇತ್ತೆ ದಾಲ ಬೂಡ ಅಂದ್ಕೇನೇರಿ ಎಲ್ಲರೂ ದೋಲಕ್ಕೆ ಏನಾರಲ್ಲಿ ಅವಿಲ್ ಮಿಲ್ಕ್ ಅತ್ತ ಅವಿಲ್ ಮಿಲ್ಕ್ ತೆತ್ಕೊದೀರಿ ನಾನು ಫಸ್ಟ್ ಟೈಮ್ ಪಡ್ತೀನಿ ನಾನು ಈತ ಪಡ್ತಿದ್ದೆ ಪುದರ್ ಮಾತ್ರ ಕೇಂದಿದ್ದೀನಿ ಅಂಚ ಅವಿಲ್ ಮಿಲ್ಕ್ ಇತ್ತೆ ಬರ್ಕ ಹೆಂಚುಂಟು ಪಾತೇರು ಕೊಂಡರೆ ಇತ್ತೆ ಪಾತೇರು ಜೀತ್ ಪರಂದು ಪಾಡುವೇರ ನಿಕ್ಕು ಫ್ಲೇವರ್ ಬರ್ the next day. ಗುಡ್ ಮಾರ್ನಿಂಗ್ ಗೈಸ್ ಇನಿ ಎಂಕ್ಲೆಗೆ ಚಾಗ್ ಸ್ಪೆಷಲ್ ಅದು ಎನ್ನ ಮಾಮಿ ಓಟ್ಸ್ದ ಪಲಾವ್ ಮಂತಿತ್ತೇರು ಓಟ್ಸ್ ಕೊನತ್ತು ದಿತ್ತಿನ ಅಂಚನೆ ಇತ್ತಡು ಐಕ್ ದಾದಾಂಡ ರೆಸಿಪಿ ಮನ್ಪುಗ ಪಂದು ಮಾಮಿ ಓಟ್ಸ್ದ ಪಲಾವ್ ಮಲ್ತದೇರು ಮಸ್ತ್ ಟೇಸ್ಟಿ ಆದಿತ್ತಂಡು ಎಂಕಂತೂ ಇಷ್ಟ ಆಂಡು ಬೊಕ್ಕ ಮಧ್ಯಾಹ್ನಗ ಒನಸ್ಗ ಎಗ್ ಆಮ್ಲೆಟ್ ಮನ್ಪೊಂದಿತ್ತೇರು ಆಯ್ತಲ್ಲ ಒಂಚೂರು ಕ್ಲಿಪ್ಪಿಂಗ್ಸ್ ತೆತ್ತಿತ್ತ ಐಲ್ನ ಆ್ಯಡ್ ಮನ್ಪೊಂದುಲ್ಲೆನಿಟ್ಟು ಮಾಮಿ ಮಲ್ತೀನಿ ಆಮ್ಲೆಟ್ಲ ಅಂಚ ಆರು ಮನ್ಪುನಗ ಯಾನೊಂಜಿ ವಿಡಿಯೋ ತೆತ್ತೀನಿ. ಹಲೋ ಗೈಸ್, ಇನಿ ಜೂನ್ 7 ಇನಿ ರಕ್ಷಣಾ ಬರ್ತ್ಡೇ ಅವಾಗಿತ್ತು ವಿಶ್ವಂಬರ ಪೋಂದುಲ್ಲೆ ಇದೊಂದು 17 ಐವಾಂಡ್ 14 ವಿಶ್ವಂಬರ ಪೋಂದುಲ್ಲೆ ಸಪ್ರಸಾದ್ ಫಸ್ಟ್ ಟೈಮ್ ಅದೇ ಬದುಕ ಬರ್ಡ್ ಒಂದು ದಿಕ್ಕುನಿ ಅಲ್ಲೆಲ್ಲ ಅಂಚ ಅಲ್ಲಿತ್ತು ಜತುದಲ್ಲಿ ಏನು ವಿಶ್ವಂಬರ ಪೋಪೆ Acu. Hai Manggu. Wish you many happy Sunday, my dear wife. Look. ಹಾಯ್ ಗೈಸ್ ದ 12 ಗಂಟೆ ಕರೆಂಟ್ ಹಿಂಗೆ ನಿದ್ರೆ ಬರೋನಿತ್ತಡು ನಿದ್ರೆ ಬತ್ತಿದ್ದೆ ಕಂಪ್ಲೀಟ್ ನಿದ್ರೆ ಹಿಂಗೆ ಕಣ್ಣು ತೂಕೋನಿತ್ತಡು ಆತ್ ಕೊಟ್ಟು ಬತ್ತದಲ್ಲಿ ಎತ್ತಿರು ಬರ್ಡೇಗೆ ವಿಶ್ ಮಾಡ್ತಾರೆ. ಥ್ಯಾಂಕ್ ಯು ಸೋ ಮಚ್. ಫಸ್ಟ್ ವಿಶ್ ವಾರನೇ ಫಸ್ಟ್ ವಿಶ್ ಇನಿ ಎನ್ನ ಬರ್ಡೇ ಜೂನ್ 7 ಇನಿ ಅಂಚ ಮದಿ ಮ್ಯಾನ್ ಬೊಕ್ಕ ಹಸ್ಬೆಂಡ್ ಇಲ್ಲಡು ಫಸ್ಟ್ ಟೈಮ್ ಬರ್ಡೇ ಸೆಲೆಬ್ರೇಟ್ ಮಂತಂದುಲ್ಲೆ ಎಲ್ಲೇ ಎಂಚ ಸೆಲೆಬ್ರೇಟ್ ಮನ್ಕೊ ಬರ್ಡೇ ಪೂರ ನಿಕ್ಲಿಗೆ ನೆಕ್ಸ್ಟ್ ಈ ವ್ಲಾಗ್ ಡೇ ಒಂತೆ ಪಾಡುವೆ ಫುಲ್ ಪಾಡ್ರೆ ಅಂಡ ಈ ವ್ಲಾಗ್ ಡೇ ಪಾಡುವೆ ಇಜಿಂದ ವ್ಲಾಗ್ ಮಲ್ಲ ಅಂಡ ನೆಕ್ಸ್ಟ್ ವ್ಲಾಗ್ ಪಾಡುವೆ ತೂಕ ಎಲ್ಲದ ಅದನ್ನು ತಾಕೊಂಡು ಇಟ್ಟೆ ಜೆಪ್ಪೋಡು ಕಾಂಡೆ ಬೇಗಲ ಹಾಕೋದು ದೇವಸ್ಥಾನ ಹಾಕೋದು ಬಾರೊಂದು
the next day. ಹಾಯ್ ಗಾಯ್ಸ್, ವೆಲ್ಕಮ್ ಬ್ಯಾಕ್. ಗುಡ್ ಮಾರ್ನಿಂಗ್. ಇತ್ತೆ ಕಾಂಟೆ ಆಂಡಿ ನಿನ್ನ ಬರ್ಡೇ ಅಂಚೆ ಇಂಕಲ್ ಗೋಪಾಲಕೃಷ್ಣ ಟೆಂಪಲ್ಗೆ ಪೋವೊಂದುಲ್ಲ. ಬೇಗ ಲಕ್ಕದು ಮೀದು ಇದಾಟ್ಟು ಬತ್ತೀನಿ. ನನ್ನ ಟೆಂಪಲ್ಗೆ ಪೋದಿಯನ್ನ ವ್ಲಾಗ್ ಕಂಟಿನ್ಯೂ ಮಾಡಿ ಆ ರೀತಿ ಚೂರು ಪಿದಾಯಿ ಪೋಯಿರು ಮಲ್ಪ ಗಾಡಿ ಉಂತದು ಅಂಚ ಇತ್ತೇನು ವ್ಲಾಗ್ ಕಂಟಿನ್ಯೂ ಮಾಡ್ತಂದಿಲ್ಲ. ಇನಿ ಫಸ್ಟ್ ಟೈಮ್ ಮದಿಮ್ಯಾದ ಬೊಕ್ಕ ಎನ್ನ ಬರ್ಡೇ ಬರೋದುಂಟು. ಈ ಸರ್ತಿ ಒಂಥರ ಡಿಫ್ರೆಂಟ್ ಫೀಲಿಂಗ್ ಪಂಡ ಏಪಲ ಪ್ರತಿ ವರ್ಷ ಬರ್ಡೇಗೂ ಯಾನ ಅಮ್ಮನೆಲ್ಲ ಇಪ್ಪೆದೈತ, ಈ ವರ್ಷ ಹಸ್ಬೆಂಡ್ ಎಲ್ಲಡುಲ್ಲೆ ಅಂಚ ಒಂಥರ ಬೇತೆ ಫೀಲಿಂಗ್ ಈ ಸರ್ತಿ. ಅಮ್ಮನಕ್ಕೆಲ್ಲ ಬರ್ಪೇರಿನಿ ಇಲ್ಲಡೆ ಬರೋದಿಲ್ಲ ಇಡೆ ಕುಂಬ್ಳೆಗೆ ಬೊಕ್ಕ ಕೆಲವು ಎಂಕಲ್ನ ಬಿನ್ನೇರು ಮತ್ತು ಬರ್ಪೇರು ಅಂಚ ಶುರು ಲೈಟೆಡ್ ಸೆಲೆಬ್ರೇಷನ್ ಮನ್ಪುಗ ಪಂದು ಪ್ಲ್ಯಾನ್ ಮಲ್ತದೇರು ತೂಕ ಎಂಚಾಪನ್ ಪಂದು ಎಲ್ಲ ಎಕ್ಸೈಟೆಡ್ ಆದುಲ್ಲ ಮಸ್ತ್ ಎಂಚಾಪನ್ ಸೆಲೆಬ್ರೇಷನ್ ಅಂದು ಎಂಕಂತೂ ಸೆಲೆಬ್ರೇಟ್ ಮನ್ಪುನು ಮತ್ತು ಮಸ್ತ್ ಇಷ್ಟ ಯಾನ ಅಪಗಲ ಹೊರನಿಕ್ಲೆ ವ್ಲಾಗ್ ಪಂತ ಎಂಕ್ ಮಸ್ತ್ ಇಷ್ಟ ಸೆಲೆಬ್ರೇಟ್ ಮನ್ಪುನು ಕೇಕ್ ಕಟ್ ಮನ್ಪುನು ಒಂದು ಎಲ್ಲೆಡಾಣಲ್ಲ ಎಂಕ್ ಮಸ್ತ್ ಇಷ್ಟ. ಅವು ದಾದನ್ ಗೊತ್ತುಜಿ ಬೊಕ್ಕಲ ಎಂಕ್ ಏರಣ್ಣ ಕೇಕ್ ಕಟ್ ಮನ್ಪೊನಿದಿಲ್ಲ ಯಾನ್ ಬೇತಕ್ಲೆ ಕೇಕ್ ಕಟ್ ಹಿಂಗೆ ಆಕ್ಲ ಬರ್ಡೇಗ ಆಕ್ಲ ಆ್ಯನಿವರ್ಸರಿಗ ಆಕಲ್ನ ದದಲ್ಲ ಫಂಕ್ಷನ್ಗ ಕೇಕ್ ಕಟ್ಟಿಂಗ್ ಮನ್ಪೋನ್ ಎಂಕ್ ಅವು ಬೊಕ್ಕಲ ಮಸ್ತ್ ಇಷ್ಟ. ಅವು ದಾದನ್ ಗೊತ್ತುಜಿ ಎಂಕ್ ಕೇಕ್ ಕಟ್ಟಿಂಗ್ ಸೆಲೆಬ್ರೇಷನ್ ಪೂರ ಪಂಡಾಂಡ್ ದುಂಬೆ ಬೊಕ್ಕ ಕೈ ಎಂಕ್ ಬಚ್ಚೊಂದುಂಡು ಇಂಚ ಪತ್ತದು ಅಂಚ ಇತ್ತೆ ಗೋಪಾಲಕೃಷ್ಣ ಟೆಂಪಲ್ಗೆ ಪೋವೋಡು ಮುಲ್ಲರ ಉಂತದೀರು ಅಂಚ ಪೋದು ನೆಕ್ಸ್ಟ್ ಇನ್ನು ಶನಿವಾರ ಅಲ್ಲತ್ತ ಹಾರಿಕಾಡಿಗ್ಲ ಪೋಯಿಂದು ಪಂತೇನು ತೂಕದಾದ ಹಾಕೊಂಡು ಹಾರಿಕಾಡಿಗೆ ಹನುಮಾನ್ ಟೆಂಪಲ್ಗೆ ಪೋಯಿಂದು ಶನಿವಾರ ಅಂಚ ಪೋದು ಬರೋಡು. ಬೊಕ್ಕದಾದ ಪಂಡ ಅವೇ ರಾತ್ರಿ ಚೂರು ವ್ಲಾಗ್ ಮಂತದ ಇದು ಬೊಕ್ಕ ಜೆತ್ತೀನಿ ಬೇಗ ಲಕ್ಕೊಡತ್ತ ಕಾಂಡೆ ಪಂಡದು ಅಂಚ ಇನ್ನಿತ ದಿನ ಎಂಚ ಪೋಪುಂತುಕ್ಕ ಇಟ್ಸ್ ಮೈ ಡೇ, ಹ್ಯಾಪಿ ಬರ್ಡೇ ಟು ಮೀ. ಎಂಕ್ ಈ ಸರ್ತಿ ಏಪಲಾಡ್ದಲ್ಲ ಮಸ್ತ್ ವಿಶ್ ಜಾಸ್ತಿ ದಾಯ್ ಪಂಡ ಈ ಸರ್ತಿ ಹಸ್ಬೆಂಡ್ ಫ್ಯಾಮಿಲಿದಾಕಲ್ಲ ಉಲ್ಲೇರು ಮಸ್ತ್ ವಿಶ್ ಜಾಸ್ತಿ ಆತನ 8 ಜನ ವಿಶ್ ಮಂತೊಂದು ಉಲ್ಲೇರು. ನನ್ನೆಲ್ಲ ನಾನು ಯೂಟ್ಯೂಬಿಗೆ ಮತ್ತು ಅಪ್ಲೋಡ್ ಮಂತೇಜಿ ಬೊಕ ಇನ್ಸ್ಟಾಡ್ ಮತ್ತು ನನ್ನೆಲ್ಲ ಸರಿ ಕಟ್ಟು ತೂತೀಜಿ ನಾನು ವಿಶ್ ಬೈದಿನ ಏರೆಗ್ಲ ರಿಪ್ಲೈ ಇಲ್ಲ ಮಲ್ತೀಜಿ ತೋಡು ಏತ್ ವಿಶ್ ಬೈದನು ಇಂಚಿನ ಅಂದು ಅಂಚ ಓಡಿ ಪೋಯಿರು ಗೊತ್ತುಜಿ ಪೋಯಿರು ಅಂಚಿ ಇತ್ತೆ ಬರುವೇರು ತುಕ ಬೊಕ್ಕ ಇಂಕ ಮುಲ್ಪ ಕುಂಬ್ಳೆಂತು ನಾನು ನೆನಪಂಡು ಕುಂಬ್ಳೆಡ್ ಮಸ್ತ್ ಜನ ಎಂಕ್ ಸಬ್ಸ್ಕ್ರೈಬರ್ಸ್ ಉಲ್ಲೇರು. ಎಂಕ್ ಡೈಲಿ ಕಮೆಂಟ್ಲ ಮಂತೊಂದುಲ್ಲಾರು ಕುಂಬ್ಳೆದಾಕಲಂದೆ ತಿಕ್ಲೆ ಅಂದ ತೊಕ್ಕ ಪಾಳ ತಿಕ್ಕೋನ ಮೂಲೆ ಎಪ್ಪುವತ್ತ ಕುಂಬ್ಳೆಡು ಅಂಚ ಇನ್ನೊಂಜು ಪನ್ಕಂದು ಆಂಡು ಕುಂಬ್ಳೆದಾಕಲು ಉಲ್ಲೇರು ಎಂಕ್ ಸಬ್ಸ್ಕ್ರೈಬರ್ ನಕಲ್ ಬೊಕ್ಕ ಮಸ್ತ್ ಮೋಕೆ ಕೊರೊಂದುಲ್ಲಾರೆ ಎನ್ನ ಸಬ್ಸ್ಕ್ರೈಬರ್ಸ್ ನಕಲ್ ನನ್ನಲ್ಲ ನಿಕಲ್ನ ಸಪೋರ್ಟ್ ಇಂಚನೆ ಇಪ್ಪೋಡು ಮಸ್ತ್ ಖುಷಿ ಆಪುಂಡು ಎಂಕ್ ಮಸ್ತ್ ಸಪೋರ್ಟ್ ಕೊರೊಂದುಲ್ಲಾರು ನನ್ನಲ್ಲ ನಿರ್ದು ಜಾಸ್ತಿ ಸಪೋರ್ಟ್ ಕೊರ್ಲೆ ಇನ್ನಿತ ವೀಡಿಯೋ ಇಂಚನೆ ಕಂಟಿನ್ಯೂ ಅವೊಂದೇ ಇಪ್ಪುಂಡು ಏರಣ್ಣ ஒரு ವೀಡಿಯೋ ಮಂತೊಂದೆ ಇಪ್ಪೇರು ಅಂಚ ಲಾಸ್ಟ್ ವ್ಲಾಗ್ ನಿಕಲ್ ತೂದಿಪ್ಪೋಲಿ ತಮ್ಮನದ ವ್ಲಾಗ್ ಸಂತೋಣ್ಣೆ ಪಂದುಲ್ಲೇರು 6 ವೀಡಿಯೋ ಮನ್ಪೇರು ಪಾಪ ಯಾನ್ ಮನ್ಪ ಅಂದು ಅಂಚ ಆರ್ಲ ಬರ್ಪೇರು ಅಂಚ ಎಂಕ್ ವೀಡಿಯೋ ಮನ್ಪೆರದಾಲ ಆತು ಬಂಗ ಆಪುಜಿ ಮಾತೊಲ್ಲೆರ್ ಎನ್ನ ಹಸ್ಬೆಂಡ್ಲ ಮನ್ಪೇರು ವೀಡಿಯೋ ಅಂಚ ಎಂಕಿತ್ತ ಮಸ್ತ್ ಸಪೋರ್ಟ್ ತಿಕ್ಕುದುಂಡು ದುಂಬುರ್ದಿಲ್ಲ ಜಾಸ್ತಿ ವೀಡಿಯೋ ಮನ್ಪುನಕ್ಲು ಉಲ್ಲೇರು ಇಂಕ್ ಸಪೋರ್ಟ್ ಮನ್ಪುನಕ್ಲು ಮಸ್ತ್ ಜನ ಉಲ್ಲೇರು ಎನ್ನ ಹಸ್ಬೆಂಡ್ನ ಫ್ಯಾಮಿಲಿ ಫುಲ್ ಇಂಕ್ ಮಸ್ತ್ ಸಪೋರ್ಟ್ ಉಲ್ಲೇರು ಯೂಟ್ಯೂಬ್ ಮನ್ಪುನೇಕ್ ಏರ್ಲ ಹೇಟ್ ಮನ್ಪುಜೇರು ಇಂಚಿನ ಉದಾದ ಅಂದು ಇಂಚಿನೇಕ್ ಮನ್ಪುನಿ ಯೂಟ್ಯೂಬ್ ಅಂಚ ಮತ್ತು ನಾಲೆಜ್ಜಿ ಮಸ್ತ್ ಸಪೋರ್ಟ್ ಮನ್ಪೇರು ಅಕಲೆ ಪನ್ಪೇರು ಇದಾಯ ವ್ಲಾಗ್ ಮನ್ಪುಜ ಮಲ್ಪು ಉಂದು ಅಕಲೆ ಪನ್ಪೇರು ಚೂರು ಎಂಕರೇಜ್ ಮನ್ಪೇರು ಅಪ್ಪ ಖುಷಿ ಆಪುನಿ ಇಂಕ್ ಅಂಚ ಅದು ಅವೊಂಜಿ ಎಂಕ್ ನಾನು ಬ್ಲೆಸ್ಡ್ ಅಂತ ಪನೋಡು ಎಂಕ್ ಮಸ್ತ್ ಸಪೋರ್ಟ್ ಅಲ್ಲೇ ಎಂಕಲ್ ಗೋಪಾಲಕೃಷ್ಣ ಟೆಂಪಲ್ ಪೋದು ಅಪ್ಪದ ಸೇವೆ ಬೊಕೆಂಚಿನ ಅಪ್ಪದ ಪೂಜೆ ಪಂಚಕಜ್ಜಾಯ ಕಾರ್ತಿಕ ಪೂಜೆ ಈತ ಮನ್ಪದ ಇತ್ತೆ ಆರಿಕಾಡಿಗೆ ಪಿದಡ್ನಿ ಸೆಂಕಲ್ ಪಿದಡ್ಡಿ ಎಂಕಲ್ ಆರಿಕಾಡಿಗೆ ಬತ್ತದು ಇತ್ತೆ ನನ್ನ ಇಲ್ಲಡೆ ಪೋಪುನಿ ಅವರಿಗೆ ಪ್ರಸಾದ ನಿಲ್ಲಡೆ ಕೊನಪುನ ಹತ್ತು ಪುಡ್ಸೋದಿಜ್ಜಿ ಮೂಲೆ ಪ್ಯಾಕೆಟ್ ಓಪನ್ ಮಂತದ್ದು ತಿನ್ನೊಂದುಲ್ಲೇರು ಅಪ್ಪ ಅಂಚ ನನ್ನ ಇಲ್ಲಾಗ ಸೀದಾ ಸೀಟ್ ಬೆಲ್ಟ್ ಪಾಡೆ 1 ನಿಮಿಷ ಅಂಚ
ಅಂಚಂತಲ್ಲ ಜಿ ಸೀರಿಯಲ್ ಬಾರ್ಜಿ ಹಿಂಗೆ ಫೈನ್ ಸೀಟ್ ಬೆಲ್ಟ್ ಪಾಡ್ಜಿನ ಫೈನ್ ఉండదు ಐಕ್ ಸೀಟ್ ಬೆಲ್ಟ್ ಪಾಡು ಸೀಟ್ ಬೆಲ್ಟ್ ಪಾಡು ಸೀಟ್ ಬೆಲ್ಟ್ ಪಾಡು ಯಾನ ಕಟ್ಟೋದು ಈಗ ಉಪಯೋಗ ಅಂಚ ಪಾಡಿ ಅತ್ತಲ್ಲ ಪಾಡಂದೆ ಕೂಡ ಟೀಚತ್ತ ಇನಿ ಎಂಕ ಮಸ್ತ್ ಖುಷಿ ದಾಯಿ ಪಲ್ಲೆ ದಾಯ ಪಲ್ಲೆ ದಾಯ ಗಾದಿಪ್ಪು ಇರೇನ ನೀ ಅರ್ಥ ಮಾಡ್ತದ ತೂಕ ದಾ ಬರ್ಡೇ ಅಂದು ಮೊಕಲಂತೆ ಜಾಸ್ತಿ ಖುಷಿ ಮದಿ ಮಾದ ಲಾಸ್ಟ್ ಬರ್ಡೇ ಮಗ ದೇವಸ್ಥಾನದ ಮತ್ತ ಒಟ್ಟಿಗೆ ಮಾಡು ದಾಯ ಖುಷಿ ಬಂದೆ ಇನಿ ಎನ್ನ ಇಲ್ಲದಕ್ಲು ಬರ್ಪೇರು ಅತ್ಲ ಗೊತ್ತು ವೇಸ್ಟ್ ಮಾಡಿ ಆಂಡತ ಕುಂಬಳ ಬತ್ತು ಪಿರ ಬರ್ರಂಡ ಕುಂಬ್ಳೆಗು ಬಲೂನ್ ಇದರ ಮತ್ತ ಇದು ಓಪನ್ ಇಪ್ಪುಂಡ ಬಲೂನ್ ಮತ್ತ ಕೊನೆ ಉಂಡು ಅವಕ್ಕ ಅಂಜಿ ಅವು ಹ್ಯಾಪಿ ಬರ್ಡೇ ಅಂತ ಬನಿತೀನ ಅವು ಮತ್ತು 11 ಪಾಯರ ಉಂಡು ಅಂಚ ಸೆಲೆಬ್ರೇಷನ್ ನೈಟ್ ಇತ್ತ ಮಧ್ಯಾಹ್ನನಾಗ ಮತ್ತು ಬರುವೇರು ಕೆಲವೇರು ಅಮ್ಮನ ಹತ್ರ ಕೂಡ ಬರುವೇರು ನಾಪುಂಡು ಅಂಚ ಇತ್ತ ಪೋನಾಗನೆ ಕೊನೊಂದು ಪೋಕಾನ್ ಪಿರಾ ಬರ್ರ ಅಪ್ಪುಜಿ ಕುಂಬ್ಳೆ ಮುಟ್ಟ ಅಂಚ ಇತ್ತ ಶಾಪ್ ಓಪನ್ ಉಂಡ ಇಜ್ಜ ಗೊತ್ತಿಜ್ಜಿ ಕ್ಲೋಸು ಆಲ್ಮೋಸ್ಟ್ ಶಾಪ್ ಪೂರ ಕ್ಲೋಸ್ ಉಂಡು ಓಪನ್ ಇದ್ದೋಜ್ಜು ಅಲ್ಲ ಮಾಮಿ ಲಿಸ್ಟ್ ಮಂತದ ಕಡಪುರ್ದೀರು ಒಂಜಿ ಸಾಮಾನ್ದ ಚೂರು ಆವಡು ಅಂಚ ಐನಿತ್ತದ ತೊಂದರೆ ಚೂರು ವೆಜಿಟೇಬಲ್ಸ್ ಆವಡು ಬೊಕ್ಕ ದಾದ ಪೇರು ಮತ್ತು ಆವಡಕ ಪೇರು ಮತ್ತು ಆವಡು ಅಂಚ ಐನು ಮತ್ತು ಕೊನೋದೆ ಪೋಕ ಅಂದು ತರಕಾರಿ ಅಂಗಡಿ ಮತ್ತು ಓಪನ್ ಉಂಡು ಫ್ಯಾನ್ಸೇಜ್ ಅವು ಟಿಕ್ಟಾಕ್ ಇತ್ತನತ ಟಿಕ್ಟಾಕ್ ಎಂಚಿನ ಆಂಟಿ ಪಂಡೇರು ನಮ್ಮವರ ಫಸ್ಟ್ ಗೊರ ನೈಲ್ ಪಾಲಿಶ್ ಕ್ಲಿಪ್ ಮತ್ತು ತೊಂದರೆ ಪೋಯ ಬಂದು ಅಲ್ಪ ಇತ್ತುಂಡು ಅವು ಮತ್ತು ಪೂರ ಬಂದೀನಿ ಊಲೆಪ್ಪ ಅಂದ ಫ್ಯಾನ್ಸಿ ಎಂಕ ಕೊರ್ಲೆಂಜಿ ಅರೇ ತಿನ್ನೋದಿಲ್ಲ ಆ ಬರ್ತಡೇದಲ್ಲಿ ಎಂಕ ನಿಜವಾದ ಕೊರೋಡು ನಂದಾವರ ದಪ್ಪ ಬುಂಡ ಒಂದುವೇನಂದಪ್ಪ ಮಸ್ತ್ ಸೋಕಿಪ್ಪುನಿ ಬಾಕಿದ ವೆರೈಟಿ ಪೂಜಿ ಅಂದುಲ್ಲ ನಂದಾವರ ದಾಲ ಸೋಕು ಎಂಕ ಇಷ್ಟ ಅನ್ನೋದಿಲ್ಲ ನಂದಾವರದ ಅಪ್ಪಲ ಕನೆಂಡು ಸೇಮ್ A few moments later. ಬರ್ಡೇ ಕಣ್ಣು ತುಲೆ ಅದೇ ಬುಲ್ಪುನಿ ನೀರುಳ್ಳಿ ಅದೇ ಸೇಲಕ್ಕಿ ಅಬ್ಬೋ Pate. Anda en chulo again. ಇದು ಟೊಮೆಟೊ ಅದು ನೀರುಳ್ಳಿ ಇದು ಅದು ಚಿಕ್ಕಮ್ಮ ಅದು ಕುಂಟು ಚಿಕ್ಕಮ್ಮ ಇದು ಕುಂಟು ಚಿಕ್ಕಮ್ಮ
ಇದು ಒಂಚು ಮೀಡಿಯಂ ಇದು ಕಲ್ಲಪ್ಪದು ಎಂತದ್ದು ಅವು ಕಲ್ಲಪ್ಪದ ಹಿಂದೆ Machine equalizer, equalizer. Alpha key no distant.